hello friends, welcome to my channel Yakshita Happy Family Kannada Vlog. So ಏನಪ್ಪುದ Yakshita ಎಂಚೋಲರ್ ಇದು ಕೆಡ್ಡಸದ ಪಕ್ಕ ದೆತ್ತಿನಂಚಿನ ವಿಡಿಯೋ ಭೂಮಿಗೆ ಎಣ್ಣೆ ಮೈಪು ನಂಚಿನ ದಿನ ತಾಣಿ ದೆತ್ತಿನ ವಿಡಿಯೋ ಎಡಿಟ್ ಮನ್ಪರ ಒಂಚೂರು ಲೇಟ್ ಆಂಡ್ ಅಂಚು ಅದು ಚೂರು ಲೇಟ್ ಅದು ಅಪ್ಡೇಟ್ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಸಾರಿ ಫಾರ್ ದ್ಯಾಟ್ ಆ್ಯಂಡ್ ಬಲೆ ಅಪ್ಪಾಗ ಇಂಥ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕ ಇಂಥ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಾಡ್ಕೊಂಡು ಮರಪಡಿಸಿ ಮಧ್ಯಾಹ್ನದು ನುಗ್ಗೆಲ ಬದನೆಲ್ಲ ಕಜ್ಪಾವುಂಡು ಅದಕ್ಕೆ ಮೂರೇರಕುಲು ಉಂಡೆ ಕೆಡ್ಡಸದಪ್ಪಗ ಬದನೆಲ್ಲ ನುರ್ಗೆಲ ಮನ್ಪುನಂಚಿನ ಮನ್ಪೇರಿಗೆ ಕಜಿಪ್ಪು ಅಂಚದ್ ಮಾಮಿ ಪಣೋದಿತ್ತೀರು ಅದು ನಮ್ಮ ಮಧ್ಯಾಹ್ನಗ ನುರ್ಗೆಲ ಬದನೆಲ್ಲ ಕಜಿಪ್ ಮಲ್ತೊಂದುಲ್ಲ ಅಂಚನೆ ಭೂಮಿಗೆ ಎಣ್ಣೆ ಮೈಪೆರೆ ಎಲ್ಲೆ ಶುಕ್ರವಾರದನಿ ಅಂಚದಿತ್ತೆ ಬಯ್ಯ ಆತಂದು ಬಯ್ಯ ಒಂಜಿ ಅವೇ 5 ಗಂಟೆ ಅವ್ನು ಬರ್ತಂದು ಅಂಚಿತ್ತೆ ಮಾಮಿ ಒಂದು ಅಂಬಿ ಮತ್ತು ಅಡಿತೊಂದುಲ್ಲೇರು ಜಾಲ್ಗೆ ಒಂಚೂರು ಜಾಗೆಗೆ ಅಂಬಿ ಮತ್ತು ಅಡಿತದ್ದು ಕ್ಲೀನ್ ಮಂತೊಂದುಲ್ಲೇರು ಎಲ್ಲೆ ಬುಲ್ಪು ಪೊಂಡ ಪುಲ್ಯ ಕಂಡ 5 ಗಂಟೆಗೆ ಮತ್ತು ಎಣ್ಣೆ ಮೈಪೆರೆಗೆ ದಿನೊಂದು ಪಸರಟ್ಟುಂಡ ಆಣಲ್ಲ ಹೋಯ್ತು ನಂದ ಮಾಮಿ ಒಯ್ಪುಡು ಚಂಡಿ ಪುನ ತಬಲ್ ಪುನ ಅಂಚ ಏತಂಟೆ ಮೈಪು ನೀರು ನಾನು ಬಲ್ಪು ಐನಂಟೆನಾಗ ಲಕ್ಕೊಡು 5 ಗಂಟೆಗೆ ಅಡ್ಡೆ ಬೇರೆ ನೋಡು ರತ್ತ ಅಡ್ಡೆಲ ದಿಯರುಂಡಾ ಮುಖ್ಯಂಚಿನ ಭೂಮಿಗೆ ತನ್ನತಿಗೆನ ಅಡ್ಡೆ ಬೇರೆ ಡೇರುಂಡು ಅಡ್ಡೆ ಬೇಯ್ತದ ಅಡ್ಡೆ ಬೆಲ್ಲ ಸೇರೊಂದು ಇತ್ತು ಅಂದ ಕುಂಕುಮ ಒಂದು ಕುಕ್ಕದ ಇರೆ ಒಂದು ತರಳ್ದೆ ಇರೆ ತುಂಬುದ ದಿನೋಟು ತರೆಕ್ಕು ಅನ್ನೆ ಕುಕ್ಕು ಒಂದು ಮಜ್ಜಿದ ಇದಕ್ಕೆ ಕೂಲಿ ಹಾಕ್ಯಾರೆ ಅಂತ ದುಮ್ಮದ ಹಾಕ್ಲಿ ಕೆಲಸ ಮಾಡ್ತು ಪುರ ಅವೇ ಅಂಚ ಸೀಗೆ ಈ ತಾವು ಮತ್ತೆ ಎಂಚ ತಯಾರ ಅನ್ಪುನೆ ಸೀಗೆ ಉಂಟು ఒక ಚೀಪೆ ಬೆಲ್ಲ ತರ ಎಣ್ಣೆ ಅಡ್ಡಿ ಹಾಕೋದು ಮತ್ತು ಮೂಲ ದುಂಬುಡ್ದು ಎಂಕ್ಲು ಒಂದು ಮೈಪಿದ್ದೀನಿ ಎಂಚಿನ ಇಡ್ಲಿ ಅಂತದ್ದು ಇಡ್ಲಿ ಅಂತದಲ್ಲ ಹಾಕೊಂಡು ಒಂಜಿ ದೋಸೆ ಅಂತದಲ್ಲ ರಪ್ಪ ಕಾಳಿ ಹಿಡ್ದು ಮೈತದು ಇದು ಹೂಡೆಲ್ಲ ಹೂವು ಹಾಕಿದ್ರೆ ಯಾರು ಕೊಡತ್ತೆ ಯಾರು ಕೊಡತ್ತೆ ಮಾಮಿ ಎಲ್ಲಿಗೆ ರೆಡಿ ಮತ್ತೆ ರೆಡಿ ಮಂತಂದುಲ್ಲೇರು ಎಲ್ಲೇದಾತ ಅನ್ಪನೆ ಮಾಮಿಗೆ ಭೂಮಿಗೆ ಎಣ್ಣೆ ಕೆಡ್ಡಾಸ ಲಾಸ್ಟ್ ಅಲ್ಲೇ ಎಲ್ಲೇ ಗ್ಲಾಸ್ ಇನಿಕ್ ಲಾಸ್ಟ್ ಭೂದೇವಿ ಎಲ್ಲ ಇದು ಬರಿಯಾನೆ ಮುಂಜಾನೆ ದಿನ ಫ್ರೆಂಡ್ಸ್ ಮಾಮಿ ಬೊಲ್ಪಿಗೆ ಲಕ್ಕದು ಭೂಮಿಗೆ ಎಣ್ಣೆ ಇತ್ತೀರು ಯಾ ಲಕ್ಕಿ ಜೈನಂಟಿ ಇರೆಕ್ಕಲು ಕೊಕ್ಕುದಿರೆ ಮತ್ತು ಮಜ್ಜಿ ಕುಂಕುಮ ಎಣ್ಣೆ ಮುಲ್ಪ ಅಡ್ಡಿಯದಿತ್ತೀರು ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್ ಸ್ವಲ್ಪ ಬ್ರೇಕ್ಫಾಸ್ಟ್ ಆಗೋದು ಇಡ್ಲಿ ಅಂದರೆ ಚಾಪಿ ಒಂದಿಲ್ಲ ಇನ್ನು ಫ್ರೆಂಡ್ಸ್ ನಮ್ಮ ಹೊರದ ಸೆಟ್ಟದ ಇಡ್ಲಿ ಆಂಡ್
ನಾನೊಂದು ಒಂಚೂರು ಅರಪ್ಪಾಡು ಬೊಕ್ಕತೀವಿ ಫ್ರೆಂಡ್ಸ್ ನಮ್ಮ ಇಡ್ಲಿ ರೆಡಿ ಆಗ್ತದೆ ಫ್ರೆಂಡ್ಸ್ ಎಲ್ಲೇ ವಿಡಿಯೋನ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಅನಿಕ್ಲೆ ತಿಕ್ಕ ನನಂಜಿ ವಿಡಿಯೋದೊಟ್ಟಿಗೆ ಮುಟ್ಟ ಬೈ ಬೈ ಟೇಕ್ ಕೇರ್.